ಹಲೋ ನಮಸ್ಕಾರ ಮಾತರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇನಿ ಫ್ರೈಡೇ ಎನ್ನ ದಿನ ಶುರು ಆತನು ಅಂಚೆನೆ ಇನ್ನಿತ ವ್ಲಾಗ್ಲ ಶುರು ಆತನು. ಕಾಣಿದ ಗಡಿಬಿಡಿ ಪೂರ ಅವನುಂಡು. ಆಕ್ಚುಲಿ ಕಾಣಿದ ಗಡಿಬಿಡಿ ಆತನು ತಾನೇ ಶಾಲೆಗೆ ಪೋದಾತನು, ಎನ್ನ ಹಸ್ಬೆಂಡ್ ಆಫೀಸಿಗೆ ಪೋದಾತನು, ಬೊಕ್ಕ ಎನ್ನ ಬ್ರೇಕ್ಫಾಸ್ಟ್ ಆತನು. ಯಾನಿತ್ತೆ ದಾದ ಮಲ್ತೊಂದುಲ್ಲೆ ಪಂಡ ಮಧ್ಯಾಹ್ನದ ಅಟ್ಟಿಲ್ ಆವಡತೆ. ಸೊ ಅದಕ್ಕೋಸ್ಕರ ಬೇಗ ಬೇಗ ಅಟ್ಟಿಲ್ ಮಲ್ತೊಂದುಲ್ಲೆ ದಾಯ್ಪಣ್ಣ ಇಂಕೊಂಚೂರು ಬೇಲೆ ಉಂಟು. ಅವು ಬೇಲೆ ದಾದ ನಿಕಲೆ ಗೊತ್ತಾಪುಡು, ನಿಕಲ್ ವೀಡಿಯೋ ತೂಂದುಪ್ಪುಲೆ ಬೊಕ್ಕದಾದ ಪಣ ಮಸ್ತ್ ದಿನ ಆದಿತ್ತುಂಡು. ಎಂಕ್ ದಾಲ್ ತಡ್ಕ ಒಂಚಿ ಮಲ್ತು ತಿನ್ಕಾನ್ ಫೀಲ್ ಆಂಡಿನಿ. ದಾಯ್ ಪಂಡ ಸಾಂಬಾರ್ ಮಲ್ತು ತಿಂದುದಾಂಡು ಮಸ್ತ್ ದಿನ ದಿಂಚ ಈ ಸಾಂಬಾರು ಬೊಕ್ಕ ಅರೆಪು ಪಾಡ್ದು ಮಲ್ತು ದಿನ ಕಜುಪು ಅಪೂರ ತಿಂದು ತಿಂದು ಮಸ್ತ್ ಬೋರ್ ಆದಿತ್ತುಂಡು. ದಾಲೇನ ಫೇವ್ರೇಟ್. ಸೊ ಫೈನಲಿ ಇನಿ ಒಂಜಿ ದಾಲ್ ಮಲ್ತದು ಶೋಕುಡು ಉನ್ಕಾಂದಾಂಡು. ಅದಕ್ಕೋಸ್ಕರ ಬೇಗ ದಾಲ್ ಪೂರ ದೆಕ್ಕದು ಐಕ್ ಬೋಡಿ ತಿನ್ನಂಚಿನ ಕೆಲವೊಂಜಿ ಇಂಗ್ರೀಡಿಯೆಂಟ್ಸ್ ಆ್ಯಡ್ ಮಲ್ತದು ಕುಕ್ಕರ್ಡ್ ಪಾಡ್ದು ಲಿಡ್ ಕ್ಲೋಸ್ ಮಲ್ತದು ಸ್ಟವ್ ಉಡ್ದಿತ್ತೆ. ನಾನು ಅವು ವಿಸಿಲ್ ಆವಡ್ ಮಾತ್ರ ಅವು ವಿಸಿಲ್ ಆಯ್ನೆಟ್ಟ ಇಂಕೊಂಚೂರು ಟೈಮ್ ಉಂಡು. ಈ ಟೈಮ್ ಉಂಡು ಕಿಚನ್ ಬೇತೆ ದಾದ ಮಾತ ಬೇಲೆ ಉಂಡು ಅವೇನ್ ಯಾನ್ ಮಲ್ಪೆ ಕೋಡೆದ ಕಜುಪು ಒರಿದುಂಡು. ಆ ಕಜುಪುನು ಬೆಚ್ಚ ಮಲ್ತದು ಬೊಕ್ಕೊಂಜಿ ಬಾಜನಾಗ ತಮೆತದು ಆ ಕೋಡೆದ ಅವು ತೋಪುನು ಯಾನ್ ಸಿಂಕಲ್ ಪಾಡ್ಯದೆಕ್ಕರೆ ಅಂಚನೆ ಕಾಣೆದ ಬಿಸಿ ಉಂದೆಟ್ಟು ಕೌಂಟರ್ ಟಾಪ್ ಉಡಿ ಬಾಜನ ಒಪ್ಪುಡು ಇಂಕುಲ್ ಮಾತ ಬಿಸಿ ಉಪ್ಪತ್ತೆ ಗಡಿ ಬಿಡಿಯತ್ತೆ ಕಾಂಡೆ. ಸೊ ಅವೇನ್ ಪೂರ ದೆತ್ತದ ಅವೆಲ್ಲ ಸಿಂಕಲ್ ಪಾಡಿಯೆ ಇತ್ತೆ. ಸಿಂಕ್ ಇಡೀ ಬಾಜನ ಉಂಡು ಅವೆನ್ ಫುಲ್ ದೆಕ್ಕೋಡು. ಬಟ್ ಐಡ್ದುಮ್ಮು ಇನಿ ಫ್ರೈಡೇ ಆಂಡ ನಮ್ಮ ವೋ ವೇಸ್ಟ್ ದೀವರೆ ಡ್ರೈ ವೇಸ್ಟ್ ದೀವರೆ. ಬಾಕಿದ ದಿನ ಪೂರ ವೆಟ್ ವೇಸ್ಟ್ ದೀಪ ಇನಿ ಡ್ರೈ ವೇಸ್ಟ್ ದೀವರೆ. ಎಂಕಲ್ನ ಇಲ್ಲಡಂತೂ ಡ್ರೈ ವೇಸ್ಟ್ ಮಸ್ತ್ ಹಾಪುಂಡು. ಒಂಜಿ ಗೋಣಿ ಇಡೀ ಡ್ರೈ ವೇಸ್ಟ್ ಹಾಪುಂಡು. ಈ ವಾರ ಆಕ್ಚುಲಿ ಕಡಿಮೆ ಉಂಡು, ಒಂಚೂರು ಗೋಣಿ ಜಾಗ ಉಂಡು. ಇದರಿಂದ ಗೋಣಿ ಫುಲ್ ಜಿಂಜದು ಪಿದಾಯಿ ಬೂರ್ದು ಪುಣ ಆತು ಡ್ರೈ ವೇಸ್ಟ್ ಹಾಪುಂಡು. ದಾಯ್ ಪಂಡ ಸ್ಟ್ರಿಕ್ಟ್ಲಿ ಡ್ರೈ ವೇಸ್ಟ್ ಪಂಡ ಡ್ರೈ ವೇಸ್ಟ್ಗೆ ಪಾಡೋಡತ್ತೆ ಅಂಚ ಇಂಕುಲ್ ವೆರಿ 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 ಸ್ಟ್ರಿಕ್ಟ್ಲಿ ಅವೇನು ಫಾಲೋ ಮನ್ಪ. ಸೊ ಅಂಚಾದು ಒಂಜಿ ಗೋಣಿ ಇಡೀ ಡ್ರೈ ವೇಸ್ಟ್ ಹಾಕೊಂಡು ಸೊ ಇತ್ತೆ ಅವೇನು ಕೊನದು ಪಿದ ಇದಾಂಡು ಏನೈತೆ ಪಿರ ಬರೋದಿಲ್ಲ. ಅಂಚೆನೆ ದೇವರನ ಸಾಂಗ್ ಪ್ಲೇ ಆವೊಂದೇ ಉಂಟು. ಇನ್ನು 10-15 ಮುಟ ದೇವರನ ಸಾಂಗ್ ಪ್ಲೇಡೇ ಇತ್ತುಂಡು. ದಾಯಪಂಡ ಇಂಚೆನೆ ಎಂಕುಲ ಬೋರ್ ಆವೊಂದಿತ್ತುಂಡು. ಅದಕ್ಕೋಸ್ಕರ ದೇವರನ ಸಾಂಗ್ದ ಒಂಜಿ ಎಲ್ಲ ಕ್ಲಿಪ್ಪಿಂಗ್ ಪಾಡ್ರೈತೆ ನಿಕುಲ್ ವಿಡಿಯೋ ತಗೊಂದುಪ್ಪಲೆ ಬೊಕ್ಕ ಇನಿ ಫ್ರೈಡೇ ಆಯ್ನ ಕಾರಣ ಎವ್ರಿ ಫ್ರೈಡೇ ಎನ್ನ ಹಸ್ಬೆಂಡ್ ಕಾಂಡೆ ಬೇಗ ಕಟಿಲಕ್ಕೆ ಪೋಪೇರು ಪಿರ ಬನ್ನಾಗ ಪ್ರಸಾದ ಒಪ್ಪುಂಡು. ಪ್ರಸಾದ ಮುಂಡಕ್ ಪಾಡೋಡತಿ. ಸೊ ಅವೇನು ಮುಂಡಕ್ ಪಾಡ್ದಾಂಡು ಬೊಕ್ಕ ತನಿಷಗಿನಿ ಒಂಚೂರು ಲೈಟ್ ಫೀವರ್ ಇತ್ತನು. ಸೊ ಅದಕ್ಕೋಸ್ಕರ ಕಾಂಡೆ ಸಿರೋಪ್ ಕುಡ್ದು ಶಾಲೆ ಕಡತೀನಿ. ಓಕೆ ಬೇಳೆದಾದ ಅಂದು ನಿಕಲಿಗಿತ್ತೆ ಗೊತ್ತಾಪುಂಡಿತ್ತೆ. ಒಂಚು ಬಾಜನಾಗ ಒಂಚೂರು ಕಲ್ಲು ಪುಲಿಲ ಪಾಡ್ದೆ ದಾಯಪಂಡ ನೇಕಿತ್ತೆ ನೀರು ಪಾಡ್ದು ದೇವೇರ್ನ ಸಾಮಾನು ದೀಪ ದಾದ ಮಾತ ದೆಕ್ಕರೆ ಉಂಡು. ಇನಿ ಫ್ರೈಡೇ ಆಯ್ನ ಕಾರಣ ಇಂಕ ಉಂದುವೇ ಬೇಲೆ ಪಂಡ ದೇವೇರ್ನ ಕೋಣೆ ಒಂಜಿ ಶುಚಿ ಆವೋಡು ಒಂದು. ಅದಕ್ಕೋಸ್ಕರ ಈ ದೀಪಲು ಉದ್ಬತ್ತಿ ದೀಪನ ಅವು ಪೂರ ಕ್ಲೀನ್ ಆವಡತೆ. ಅವೇನು ದೆಕ್ಕು ನೆಡ್ದು ದುಂಬು ಯಾನೊಂಚೂರು ಪುಲಿ ಉಪ್ಪು ಪೂರ ಪಾಡ್ದು ಒಂಚೂರು ನೀರು ಪಾಡ್ದು ಆ ನೀರಿಡು ಪುಲಿ ಉಪ್ಪು ಪಾಡ್ದಿನ ನೀರಿಡು ನೆನ್ ಪೂರ ಮುರ್ಕಾ ದೀಪೆ. ಸೊ ಒಂದು ಮುರ್ಕಾದು ಏತು ಪೊರ್ತು ದೀಪೆ ಪಂಡ ಏನ ಕಿಚನ್ದ ಪೂರ ಬೇಲೆ ಆಪುಂಡತೆ ಆತ್ನೆಟ ದೀಪೆ ಯಾನು ಉಂದಿತ್ತೆ ತುಳಸಿಗಿಲ ದೀಪ ಆತೆ ಅವಲ ದೆಕ್ಕರೆ ಉಂಡು. ಸೊ ಅವು ಮರತೆ ಪೋದಿತ್ತು ನೆಂಕ್ ಪಿರ ನೆನಪಾದು ಬೇಗ ತುಳಸಿದಡೆ ಪೋದು ಅವು ದೀಪಲ್ನ ಪತ್ತೊಂದು ಬತ್ತದ ಅವು ನೀರಿಡು ಮುರ್ಕಾದಿಯೇ ಎನ್ನ ಕಿಚನ್ದ ಬೇಲೆ ಆಯ್ನೆಟ್ಟ ದೀಪಲು ಪೂರ ಐಟೆ ಉಪ್ಪುಂಡು. ಎಡ್ಡೆ ಒಂಜಿ ಆ ಉಪ್ಪು ಪುಲಿಟು ಪೂರ ಬೊದಲ್ದು ಉಪ್ಪುಂಡು ದೆಕ್ಕರೆಲ್ಲ ಬೇಗ ಬೇಗ ಈಸಿ ಆಪುಂಡು. ಅಂಚೆನೆ ಇತ್ತೆ ನನ್ನೆಲ್ಲ ವಿಸಿಲ್ ಆತುಜಿ ವಿಸಿಲ್ ಅವನ್ ಬರೋಂದುಂಡು. ಆ್ಯಕ್ಚುಲಿ ಇತ್ತೆ ಒಂಜಿ ವಿಸಿಲ್ ಆತುಂಡು. ನನ್ನೆಲ್ಲ ಯಾನ್ 5 ವಿಸಿಲ್ ಪಾಡ್ವೆ ದಾಲ್ಗೆ. ಇನಿ ಕೆಂಪು ದಾಲ್ ಉಂಡತೆ ಅವು ಇತ್ತುಜಿ ಆ್ಯಕ್ಚುಲಿ ಫಿನಿಶ್ ಆದಿತ್ತುಂಡು. ಸೊ ಅದಕ್ಕೋಸ್ಕರ ಖಾಲಿ ತುವರ್ ದಾಲ್ ಬೊಕ್ಕ ಮೂಂಗ್ ದಾಲ್ ರಡ್ಡೆ ಬಗ್ಗೆ ಯಾವುಂಡು ದಾಲ್ ಆಪುಜಿ ಅವು ರಡ್ಡು ಬಗೆತ್ತ ದಾಲ್ ಪಾಡ್ದು ಕುಕ್ಕರ್ ದೀತೆ ಅಲ್ಲೇ ವಿಸಿಲ್ ಆವೊಂದುಂಡು. ಆ್ಯಕ್ಚುಲಿ ಅವನ್ ಬರೋಂದುಂಡು. ಇಂಚಿಡು ಯಾನ್ ಬಾಜನ ದೆಕ್ಕೊಂದುಲ್ಲೆ ಯಾನ್ ಇಂಚನೆ ಬೊಕ್ಕ ಅಂಚನೆ ತಡ್ಕಾಗು ಪೂರ ಪ್ರಿಪ್ರೇಷನ್ ಆವರೆ ಉಂಡು. ಪಂಡ ಈರುಳ್ಳಿ ಟೊಮೆಟೊ ಕಾಯಿ ಮುಂಚಿ ಪೂರ ಮೂರ್ದು ದೀವರೆ ಉಂಡು. ಇನಿತ ದಾಲ್ ತಡ್ಕಾಡು ಒಂಜಿ ಎಡ್ವಟಾಣು ದಾದ ಪಂಡ ಬೆಳ್ಳುಳ್ಳಿ ಪಾಡಿನೇ ಇಜ್ಜಿ ಎಂಕು ನೆನಪೇ ಇಜ್ಜಿ ಬೆಳ್ಳುಳ್ಳಿದು ಚೋಲಿ ದೆತ್ತಿದು ಅವೇನು ಮಸ್ತ್ ಸಪೂರ ಫೈನ್ಲಿ ಚಾಪ್ ಅನ್ಪೆರತ್ತೆ ಅಂಚ ಸಣ್ಣ ಕತ್ತೇರ್ದು ಮೂರ್ದು ಅವೇನು ಯಾನ್ ಆ್ಯಡ್ ಮನ್ಪೆ. ಬಟ್ ಇನಿ ದಾಲ್ ಮನ್ಪುನಗೆ ಹೆಂಗೆ ಕೈತ ನೆನಪೇಜಿ ಇಟ್ಸ್ ಓಕೆ. ಕೆಂಪು ದಾಲ್ ಬೊಕ್ಕ ಬೆಳ್ಳುಳ್ಳಿ ರಡ್ಡಲ ಮಿಸ್ ಆಂಡು ಇನಿತ್ತ ತಡ್ಕಾಡು ಆಂಡಲ ದಾಲ್ ಮಸ್ತ್ ಟೇಸ್ಟಿ ಆಂಡು. ಸೊ ಬಾಜನ ಪೂರ ದೆಕ್ಕಿಯೇ ನಾನಲ್ಲ ಬೊಕ್ಕಲ ಬೂರುಂಡು ಆ್ಯಕ್ಚುಲಿ. ಬಟ್ ಇದ್ದೆ ಸದ್ಯಕ್ಕೆ ದೆಕ್ಕಿಯೇ ಅನ್ನು ಬಾಜನ ಕೆಲವದ ಪೂರ ಇತ್ತೆ ಮೂರರೆ ಸ್ಟಾರ್ಟ್ ಮಲ್ತೆ. ಗ್ರೀನ್ ಚಿಲ್ಲಿ ಟೊಮೆಟೊ ಬೊಕ್ಕ ಈರುಳ್ಳಿ ಬೆಳ್ಳುಳ್ಳಿ ಅಫ್ಕೋರ್ಸ್ ಮರತು ಬೋಡೆಂಕೆ ಇಜಿನ ಅವಲ ಮೂರು ಒಂಜಿ ಎಕ್ಸ್ಟ್ರಾ ಕೆಲಸ ಒಂಜಿ 5-10 ಮಿನಿಟ್ಸ್ ಒರಿಂಡು ಬೆಳ್ಳುಳ್ಳಿ ಮೂರು ಜೊತೆ ಅಂಚ ಎಡ್ಡೆ ಅಂಡ್ ಬೆಳ್ಳುಳ್ಳಿ ಯಾನ್ ಏಪ ಮೂರಿಯೇ ಇಂಚ ಚೋಲಿ ಪೂರ ಉಗುರು
ದೆಪ್ಪೈತೆ ಎಂಕ್ ಮುಂಚಿ ಅವು ಪೂರ ಆತು ಉರಿ ಬರ್ಪುಜಿ. ಬಟ್ ಬೆಳ್ಳುಳ್ಳಿ ಯಾನ್ ಏಪ ಇಂಚ ಸಣ್ಣಗೆ ಮೂರುವೆ ಅಪಾಗ ಎಂಕ್ ಇಡೀ ದಿನ ಎನ್ನ ಕೈ ಫುಲ್ ಬರ್ನಿಂಗ್ ಸೆನ್ಸೇಷನ್ ಉಪ್ಪುಂಡು. ಇನಿ ಐಟ್ದು ಒಂಜಿ ಎಸ್ಕೇಪ್ ಆತೆ ಯಾನ್. ಸೊ ಐತೆ ಮೂರೊಂದುಲ್ಲೆ ಮೂರಿ ಬೊಕ್ಕ ಯಾನ್ ಆ್ಯಕ್ಚುಲಿ ದಾಲ್ ತಡ್ಕದ ರೆಸಿಪಿ ಕೇನೋಚಿ ಯಾನ್ ಆಲ್ರೆಡಿ ಎನ್ನ ಚಾನೆಲ್ಡು ದಾಲ್ ತಡ್ಕದ ರೆಸಿಪಿನಿ ಯಾನ್ ಪಾಡ್ದೆ ತೂಪೆ ಆ್ಯಂಡ್ ಸರ್ಚ್ ಮಲ್ಪೆ ಎಂಕ್ ತಿಕ್ಕುನ ಮಿನಿ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ಡ್ ಐತ ಲಿಂಕ್ ಕೊರರೆ ಟ್ರೈ ಮಲ್ಪೆ. ಓಕೆನಾ? ದಾಲ್ ಅಂತೂ ಇನಿ ಬಾರಿ ಶೋಕಡೆ ಬೇಯ್ದನು ದಾಯಿ ಎಂದು ನಿಕುಲ್ ಕೇನೋಡು ದಾಯಿ ಪಂಡ ಒಂಜಿ ವಿಸಿಲ್ ಎಕ್ಸ್ಟ್ರಾ ಆತನು. ಎಕ್ಸ್ಟ್ರಾ ಅವರೇ ಕಾರಣಲ ಉಂಡು, ರಡ್ಡು ಕಾರಣ ಉಂಡು. ಎನ್ನ ಮೈಂಡ್ ಉಂಡತ್ತೆ ರಡ್ಡು ಕಡೆ ಗಮನ ಕೊರ್ದಿತ್ತನು ಆಯ್ಗೋಸ್ಕರ ಎಕ್ಸ್ಟ್ರಾ ವಿಸಿಲ್ ಆಡು. ಒಂಜಿ ಏನ್ ಬಾಜನ ದಿಕ್ಕೊಂದಿತ್ತೈತೆ ಅವಲಿತ್ತಿನ ಗಮನ, ಬೊಕ್ಕೊಂಜಿ ಯಾನು ಕ್ಯಾಮರಾ ಆನ್ ಮಲ್ತದಿದ್ದಿತ್ತೆ ವಿಡಿಯೋ ಹೊಡಿತ್ತಿನ ಗಮನ ಅಂಚಾದು ರಡ್ಡು ಕಡೆ ಮಂಡೆ ಅಂಚಿ ಇಂಚಿ ಪೋಂಡ ವಿಸಿಲ್ ದ ಕೌಂಟಿಂಗ್ ಮಿಸ್ ಆವಂದೆ ಕುಲ್ಲುಂಡ. ಸೊ ಅಂಚ ಒಂಜಿ ಎಕ್ಸ್ಟ್ರಾ ಆತುಂಡು ಅಂಚಾದು ದಾಲ್ ಬಾರಿ ಶೋಕುಡೆ ಬೇಯ್ದಣಿನಿ ಏಪಲ್ಲಡ್ದಿಲ್ಲ ಶೋಕುಡು ಬೈದನು. ಪ್ರಾಬ್ಲಮ್ ದಾಲ್ ಇಚ್ಚಿ ಟೇಸ್ಟ್ ಅಂಚನೆ ಇತ್ತನು. ಮೂಜಿ ಮಿಸ್ಟೇಕ್ ಆಡಿನಿತ ದಾಲ್ ತಡ್ಕಾಡು ಒಂಜಿ ಕೆಂಪು ದಾಲ್ ಇತ್ತುಜಿ ಬೊಕ್ಕ ಬೆಳ್ಳುಳ್ಳಿ ಮರತು ಪೋಂಡು ಬೊಕ್ಕ ಒಂಜಿ ವಿಸಿಲ್ ಎಕ್ಸ್ಟ್ರಾ ಆಂಡ್. ಬಟ್ ಟೇಸ್ಟ್ ಮಾತ್ರ ಅಂಚನೆ ಇತ್ತನು, ಬಾರಿ ಶೋ ಕೂಡ ಇತ್ತನು. ದಾಲ ವ್ಯತ್ಯಾಸ ಇಚ್ಚಿ ಇತ್ತೆ ತಡ್ಕಾಗ ಮೂರ್ದು ದಿನ ಪೂರ ತೂಯರತೆ ಇತ್ತೆ ತಡ್ಕ ಮಲ್ಪೊಡು. ತಡ್ಕ ಮಲ್ಪುನ ಬಾಜನನು ದೆಕ್ಕದಿಯೇ ಇತ್ತೆ ಒಂದುವೇ ಬಾಜನಾಡು ಯಾನ್ ತಡ್ಕ ಮಲ್ಪುನು ಬೊಕ್ಕ ಅವೇ ಬಾಜನಗ ಸೇಮ್ ಬಾಜನಗ ಯಾನು ದಾಲ್ ಬೇಯ್ಪಾದೈತೆ ಕುಕ್ಕರ್ಡ್ ಅವೇನು ಅವೇ ಬಾಜನಗ ತಮೆತು ಬಿಟ್ಪೆ ಅಡೆಗ್ ದಾಲ್ ರೆಡಿ ಆಪುನು. ಲಾಸ್ಟ್ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಅಡೆಗೆ ಬಿರ್ಕದ್ಗುಂಡು ಅಡೆಗ್ ರೆಡಿ ಆಪುನು. ಓಕೆನಾ? ನೆಕ್ಸ್ಟ್ ದಾದ ಬೇಲೆ ಪಂಡ ಸಾರಾಯಿ ಬೊಕ್ಕ ಕಿಚನ್ಡ್ ಐ ಮೀನ್ ಸಿಂಕ್ಡ್ ಅಫ್ಕೋರ್ಸ್ ಕೆಲವೊಂಜಿ ಬಾಜನ ಪಿರ ಬುಡ್ದು ನಾವೇನು ಪೂರ ದೆಕ್ಕದು ಬೇಗ ಬೇಗ ಕಿಚನ್ ಪೂರ ನೀಟ್ ಅದು ಕ್ಲೀನ್ ಮಲ್ತದು. ನೆಕ್ಸ್ಟ್ ಉಂದುಂಡು ದೀಪ ಪೂರ ಬೊದಲರೆ ದೀತೈತೆ ಅವೆಲ್ಲ ದೆಕ್ಕರೆ ಉಂಟು ಅವೇನು ಪೂರ ಬೇಗ ಬೇಗ ದೆಕ್ಕದು. ಪಿದ ಕೆಲವರ ಯಾನು ನುಂಗರೆ ದೀಪೆ ದೊಂಬುಡು. ಬಟ್ ಇನಿ ದೀಪುಜಿ ದಾಯಪಣ್ಣ ಆ್ಯಂಡ್ ಕುಶಿನ್ ಬುಡ್ತೆ ಕುಶಿನ್ ಬುಡ್ದಿತ್ತಂಡ ಆ ದೀಪ ಪಿದ ಇದ್ದಿಂಡ ಮಿನಿ ಖುಷಿ ದೀಪನ್ ಪತ್ತೊಂದು ಇಡೀ ಬಾಯ್ಡ್ ಪತ್ತೊಂದು ತಿರ್ಗೊಂದು ಉಪ್ಪುಡು ಒಂಚೂರು ಅಶುದ್ಧ ಇಲ್ಲ ಕಾಪುಣೆ ಕೈಗೋಸ್ಕರ ಕಿಚನ್ದ ಕೌಂಟರ್ ಟಾಪ್ದ ಮಿತ್ತು ಪಿರೋ ಒಂಜಿ ಎಲ್ಲ ಕೌಂಟರ್ ಟಾಪ್ ಉಂಡು ನಿಕಲೆಗೆ ತೋಜುಣ ಅಂದು ಎನ್ನುವೆ ಐತ ಮಿತ್ತು ದೀಪೆ ಯಾನು ದೀಬೊಕ್ಕ ದೇವರನ ಕೋಣೆ ಫುಲ್ ಕ್ಲೀನ್ ಮಲ್ಪರೆ ಉಂಡು. ಅಲ್ಲೇ ಯಾನು ಜಸ್ಟ್ ಒಂಜಿ ಕ್ಲಿಪ್ಪಿಂಗ್ ಪಾಡ್ದೆ ದೇವರನ ಫೋಟೋಸನ್ ಪೂರ ಒಚ್ಚುದು ಪಿರದಿ ಒಂದುಲ್ಲೆ ಮಿತ್ತೊಡಿತಿನ ಫೋಟೋಸ್ ಪೂರ ಮಮ್ಮಿ ಕ್ಲೀನ್ ಮಲ್ತಿರು ದಯಪಣ್ಣ ಎಂಕ ಎಕ್ಕುಜಿ ಚೇರ್ ಪಾಂಡಲ ಎಕ್ಕುಜಿ ಐ ಆಮ್ ವೆರಿ ಶಾರ್ಟ್ ಐಗೋಸ್ಕರ ಬಾಕಿದ ಪೂರ ಯಾನ್ ಒಚ್ಚದು ಪಿರದಿಯೇ. ಆ್ಯಂಡ್ ಫೈನಲಿ ದೇವರನ ಕೊನೆ ವಾಫ್ ಆ್ಯಕ್ಚುಲಿ ಖುಷಿ ಆಪುಂಡು ಇಂಚ ತೂವರೆ ಫ್ರೆಶ್ ಆದುಂಡು. ಬೊಕ್ಕ ನೆಕ್ಸ್ಟ್ ಕೆಲಸ ಮಮ್ಮಿ ಫಿಶನ್ ಪೂರ ಕ್ಲೀನ್ ಮಲ್ತದಿತ್ತೇರು ಏಪಲದ ಲೆಕ್ಕ ನೇಕಿತೆ ಮಸಾಲ ಪತ್ತಾವಡು ಮೂಜಿ ಮೀನುಂಡು ಎಂಕೊಂಜಿ ಮಮ್ಮಿಗೊಂಜಿ ಎನ್ನ ಹಸ್ಬೆಂಡ್ಗೊಂಜಿ ಒಂದು ಮಧ್ಯಾಹ್ನ ಗತ್ತು ರಾತ್ರಿಗೆ ಮಧ್ಯಾಹ್ನದಲ್ಲ ಆತ ಇಂಟ್ರೆಸ್ಟ್ ಉಪ್ಪುಜಿ ತಿನ್ನರೆ ರಾತ್ರಿ ದಾದಾಂಡೆಲ್ಲ ತಿನ್ಕ ಅಂತ ಅಪ್ಪುಂಡು ಒಂಜೊಂಜಿ ಮೀನು ಮಾತ್ರ ತಿನ್ಪುನು ಎಂಕಲೆಗ್ ಬೊಕ್ಕ ಎಕ್ಸ್ಟ್ರಾ ಒಂಜಿ ತುಂಡು ಪಂಡಲ್ ಎಂಕುಲ್ ಏರ್ಲ ತಿನ್ಪುಜೆ ಎಲ್ಲಡೆ ಆ್ಯಂಡ್ ತನಿಷ್ ಮೀನು ತಿನ್ಪುಜೆ. ಸೊ ಐತೆ ಮಸಾಲಾಗೆ ಏನು ರೆಡಿ ಮಂತೊಂದುಲ್ಲೆ ಜಸ್ಟ್ ಚಿಲ್ಲಿ ಪೌಡರ್ ಅರಿಶಿಣ ಉಪ್ಪು ಲೆಮನ್ ಜ್ಯೂಸ್ ಬೊಕ್ಕ ಒಂಚೂರು ಕಾರ್ನ್ಫ್ಲೋರ್ ದಾಯಪಂಡ ಮೀನಿಗೆ ಮಸಾಲ ಪತ್ತೋಡತೆ ಐಗೋಸ್ಕರ ಕಲಪಾದು ಈ ಡಬ್ಬೆಟ್ ಪಾಡ್ದು ಕ್ಲೋಸ್ ಮಲ್ತದು ಫ್ರಿಜ್ ಹಿಡ್ದಿದ್ದು ಬುಂಡ ರಾತ್ರಿಗೆ ಪಿದಾಯ್ದೆತ್ತದು ಫ್ರೈ ಮಲ್ತದು ಶೋಕುಡೆ ತಿನ್ಪುನ್ ಮೀನು ಆತೆ ಒಂಜೆಡ್ದು ಹೆಚ್ಚ ದಿನಕ್ಕೆ ಮೀನು ತಿನ್ನರೆ ಎಂಕಲ ಗೇರೆಗ್ಲ ಹಾಪುಜಿ ಇಷ್ಟನೇ ಹಾಪುಜಿ. ಸೊ ಅಂಚಾದು ಒನ್ ಫಿಶಸ್ ರಿಯಲಿ ಸಫಿಷಿಯಂಟ್. ಆ್ಯಂಡ್ ಫೈನಲಿ ಫ್ರಿಜ್ ಹಿಡ್ದಿದ್ದಾಂಡು ಎನ್ನ ಕೆಲಸ ಮುಗಿಡು. ಸರಿ ತುಲೆಗೆ ಸರಿ ಬೆಗರ್ದೆ ನಾಳೆ ಮುಲ್ಹರಿಯೊಂದುಂಡು ಮೋನ್ ಏಟಿ ಚಂಡಿ ತೋಜುನ. ಓಕೆ ಗಂಟೆ 11:25 ಆತುಂಡು ನನ್ನ ಇತ್ತೆ ಕಿಚನ್ದ ಬೇಲೆ ಪೂರ ಕಂಪ್ಲೀಟ್ ಆಂಡು ಫಿನಿಶ್ ಆಂಡು ತೂಲೆಗೆ ಅವರ ಬಾಜನ ಒಂಜಿ ನುಂಗಿ ಬೊಕ್ಕ ದೆತ್ತು ದೀವರೆ ಉಂಡು ಫುಲ್ ಕ್ಲೀನ್ ಆದು ಫುಲ್ ನೀಟ್ ಆತುಂಡು.
ಕಿಚನ್ದ ಬೇಲೆ ಆಯ್ತು. ನೆಕ್ಸ್ಟ್ ನಾನು ಒಂಜಿ ಬೇಲೆ ಉಂಡು ಕಿಚನ್ ದಾದ ಪಂಡ ಅರಿಪಾಡ್ರೆ ಉಂಡು ನುಪ್ಪ ಅವಡತ್ತೆ ಅವು ಬೇಲೆ ಆ್ಯಂಡ್ ಮನ್ಫೆ ಬಟ್ ಐಡ್ ದುಮ್ಮು ಮೂಜಿ ರೂಮ್ದ ಬೆಚ್ಚಿಟ್ಲ ಅಂಚಿಂಚ ಆಯ್ತು ನಾವೇನು ಪೂರ ಸರಿ ಮಲ್ಪರೆ ಉಂಡು, ಹಾಲ್ ಸರಿ ಮಲ್ಪರೆ ಉಂಡು, ಡೈನಿಂಗ್ ಹಾಲ್ ಸರಿ ಮಲ್ಪರೆ ಉಂಡು, ಬೊಕ್ಕ ಕೆಲವೊಂಜಿ ಜಾಗ ಡಸ್ಟ್ ಅಂತ ಫೆನಿಕಲೆ ಪಂತೆ ಐತೆ ಅವು ಮಲ್ಪರೆ ಉಂಡು. ಅವು ಪೂರ ಆಯ್ಬುಕ್ಕ ಅರ್ಥದ ಆಯ್ಬುಕ್ಕ ಭಾಷೆಗೆ ಅವನಿಜಿ ಸತ್ಯ ಬಂತೆ ಅರ್ಥದ ಆಯ್ಬುಕ್ಕ ಕಿಚನಿಗೆ ಬರ್ತದೆ ಒಂದು ಜಾರಿ ಪಾಡ್ವೆ ಬೊಕ ಏನ ಅವು ಸ್ಲೋಟ್ ದೀದುಪ್ಪೈತೆ ಏನ ಒಚ್ಚದು ಪೂರ ಆನಾಗ ಮುಲ್ಪ ನುಪ್ಪುಲ ರೆಡಿ ಆದುಪ್ಪು ಅಡಿಗೆ ಆಂಡು 1 o'clock ನಾನು 1.5 hour ಉಂಡು 1 o'clock ದೊಲೆ ಮುಗ್ಯಾಡು ಒಂದು ಎನ್ನುದೆ ಬಟ್ 1:30 ಆಪುಂಡದಾದನ ಎನರ್ಜಿ ಉಂಡು ಇನಿ ಬೇಲೆ ಮನ್ಪರೆ ಸೊ ಬೇಗ ಬೇಗ ಮುಗಿಪುಕ ಮಲ್ತದೆ. ಬಯ್ಯ ಆಂಡ್ ಕರೆಕ್ಟಾದ 6 ಗಂಟೆಗೆ ಯಾನೇನಿ ದೀಪ ಪತ್ತಾಂದುಲ್ಲೆ 5 ನಿಮಿಷ ದುಂಬೆ ದೇವರನ್ನ ಕೊನೆಗೆ ಬೈದೆ ದಯಪಂಡ ಕರೆಕ್ಟ್ 6 ಗಂಟೆಗೆ ದೀಪ ಪತ್ತಾಗ ಅಂದು ಏಪಲ ಯಾನ್ 6 ಗಂಟೆಗೆ ದೀಪ ಪತ್ತಾವಡು ಒಂದು ಮಸ್ತ್ ಟ್ರೈ ಮನ್ಫೆ ಬಟ್ ಕೆಲವರ ಆಜರೆ ಪೂರ ಆದು ಬಿಟ್ಪುಂಡು ದಯಪಂಡ ತನಿಷಕ್ ಪೂರ ಓದಾದು ಆಯ್ನ ಫ್ರೆಶ್ ಅಪ್ ಪೂರ ಆದು ಯಾನ್ ಫ್ರೆಶ್ ಅಪ್ ಆದು ರೆಡಿ ಆದು ಪಿದೈ ಬಂದಾಗ ಕೆಲವರ 6:15 6:30 ಆದು ಬಿಟ್ಪುಂಡು ಬಟ್ ಇನಿ ಮಸ್ತ್ ಖುಷಿ ಆಪುಂಡು ಅವಳು ಶುಕ್ರವಾರದಾನಿ 6 ಗಂಟೆಗೆ ಕರೆಕ್ಟ್ ದೀಪ ದಿಯಂಡ ಎಂಗ್ ಮನಸ್ಸಿಗೂ ಮಸ್ತ್ ಮಸ್ತ್ ನೆಮ್ಮದಿ. ಓಕೆ ಇನಿತ ವೀಡಿಯೋಡು ಯಾನಿಕಲೆಗೆ ಒಂಚಿ ಚೂರು ದಾಂಡಲ ಧೈರ್ಯದ ಪಾತೆರ ಪನ್ಕ ಅಂದು ಫೀಲ್ ಆಂಡು ನಮ್ಮ ಮನುಷ್ಯರು ಮಾತೆ ರೆಗ್ಲ ದದಾಂಡಲ ಒಂಜಿ ಕಷ್ಟ ಒಪ್ಪುಂಡು ದದಾಂಡಲ ಮನಸ್ಸಿಗೆ ಒಂಜಿ ಬೇನೆ ಒಪ್ಪುಂಡು ಒಂಜ ಆರ್ಥಿಕವಾದ ಕಷ್ಟ ಅನುಭವಿಸ ಒಂದುಪ್ಪ ಅಥವಾ ನಮ್ಮ ಮನಸ್ಸಿಗೆ ಏರಾಂಡಲ ಪ್ರತಿನಿತ್ಯ ಬೇಜಾರು ಕೊರೊಂದುಪ್ಪೇರು ಕೆಲಸದ ಟೆನ್ಷನ್ ಅಥವಾ ಇಲ್ಲಡ್ ಬೇತೆ ದದಾಂಡಲ ಟೆನ್ಷನ್ ಜೋಕುಲ್ ಕೊರೊಂದುಪ್ಪು ನಂಚಿನ ಟೆನ್ಷನ್ ದಾದಾಂಡಲ ಒಂಜಿ ಉಪ್ಪುಂಡು ಕಷ್ಟ ಪನ್ಪುನ ಬಟ್ ಒಂದೇನು ಇಂಚ ನಮ್ಮ ಎದುರಿಸಾವನು ಪಂಡ ಐಕೆ ಇಂಚಿನ ಶಕ್ತಿಲೇ ನಮಕ್ ಸಹಾಯ ಮಲ್ಪೇರು ಎಂಕ ಎಪಾಂಡಲ ಮನಸ್ಸುಡು ಕೆಲವರ ಮಸ್ತ್ ಗೊಂದಲ ಒಂದುಪ್ಪುಡು ಮನಸ್ಸಿಗೆ ದಾದನ ಸಡನ್ ಅದು ಒಪ್ಪುಜಿ ಬಟ್ ಆಂಡಲ ದಾದನು ಒಂಜಿ ಮನಸ್ಸುಡು ಪೋಡಿಗೆ ಆವೊಂದುಪ್ಪುಂಡು ಕನ್ಫ್ಯೂಷನ್ ಆವೊಂದುಪ್ಪುಂಡು ಅಪ್ಪಗೆ ಯಾನ್ ದಾದ ಮಲ್ಪೆ ಪಂಡ ಯಾನ್ ಗಟ್ಟಿಯಾದ ನಂಬೊಂದುಪ್ಪು ನಂಚಿನ ಪ್ರತಿನಿತ್ಯಲ ಮಸ್ತ್ ಸಲ ಯಾನ್ ಆರ್ನೊಟ್ಟು ಪಾತೆರ್ವೆ ನಂಬೊಂದುಪ್ಪು ನಂಚಿನ ದೈವ ದೇವೇರ್ನ ಪುದರ್ನು ಯಾನ್ ಪನ್ಪೆ ಒಂಜಿ ಸಲ ಅತ್ತು ರೂಮುಡು ಎನ್ನಾತೆಗೆ ಕುಲ್ದು ಮನಸ್ಸನ್ನು ಗಟ್ಟಿ ಮಲ್ತೊಂದು ಆರ್ನ ಪುದರ್ ಒಂಜಿ 10-15 ಸಲ ಲೆತ್ತು ಬಿಡ್ಪೆ ಆತೆ ಎನ್ನ ಕಷ್ಟ ಪನೋಡಂದೇ ಇಜ್ಜಿ ಯಾನ್ ಆರ್ನ ಪುದರ್ ಲೆತ್ತಿನ ಮರು ಕ್ಷಣನೆ ಎಂಕ ಆ ಕಷ್ಟ ಒಡೆಪೋಂಡು ಎನ್ನ ಮನಸ್ಸುಡಿತಿನ ಗೊಂದಲ ಒಡೆಪೋಂಡು ಎನ್ನ ಪೋಡಿಗೆ ಒಡೆಪೋಂಡು ಅಂದು ಎಂಕೆ ಗೊತ್ತಾಪುಜಿ ನಾನು ಕಂಪ್ಲೀಟ್ಲಿ ಮರೆತು ಪೋಪೆ ಆರೆಂಕು ವಾ ನಮುನೆಡು ಶಕ್ತಿ ಜಿಂಜಾವೇರೆ ಅಂತ ಅಂದು ಎಂಕ ಸತ್ಯಲ ಗೊತ್ತುಜಿ ಸೊ ನಿಕುಲ್ಲ ಅಂಚನೆ ಮನಸ್ಸುಡು ನೂದು ಗೊಂದಲ ಒಂದುಪ್ಪುನು ನೂದು ಕಷ್ಟಲುಪ್ಪು ಅಥವಾ ಪೋಡಿಗೆ ಉಪ್ಪು ದಾದಾಂಡಲ ಒಪ್ಪಡು ನಿಕುಲ್ ನಂಬು ನಂಚಿನ ಒಂಜಿ ದೇವೇರ್ ಅಥವಾ ದೈವ ದೇವೇರು ಗಟ್ಟಿ ಅದು ನಂಬು ನಂಚಿನ ದೇವೇರ್ ಅಥವಾ ದೈವ ದೇವೇರು ಖಂಡಿತ ಒಪ್ಪೇರು ಅಕ್ಕಲ್ನ ಪುದರ್ ಒರಲೆಪ್ಪುಲೆಗೆ ಯಾವು ನಿಕಲೆಗಿತ್ತಿನ ಕಷ್ಟ ಆವಡು ಗೊಂದಲ ಆವಡು ಪೋಡಿಗೆ ಆವಡು ದೂರ ಪೋದು ಬಿಟ್ಬಿಡು ಖಂಡಿತ ಒಂದು ಸತ್ಯ ನಿಕುಲ್ ಕಷ್ಟ ಪನೋಡಂದೇ ಇಜ್ಜ ಅಕ್ಕಲ್ನ ಪುದರ್ ಒರಲೆತ್ತುಂಡ ಯಾವು ಸೊ ಆತೆ ಎಂಕೊಂಜಿ ದಾದನ ಏನಿ ನಿಕಲೆಗೆ ಒಂಜಿ ಧೈರ್ಯದ ರಡ್ಡು ಪಾತೆರ ಪನ್ಕ ಅಂದ ಆಂಡ್ ಐಗೋಸ್ಕರ ಇನಿತ ಈ ರಡ್ಡು ಪಾತೆರ ಆ್ಯಂಡ್ ದ್ಯಾಟ್ಸ್ ಆಲ್ ಪಿರತಿಕ್ಕು ಆಯ್ನಾತು ಬೇಗ ಬೊಕ್ಕೊಂಜಿ ಪೊಸತ್ ಆಯ್ನ ವೀಡಿಯೋಡು ಮಾತೆಲ್ಲ ಏಪಲ ಖುಷಿ ಖುಷಿ ಟುಪ್ಪಲೆ ಸ್ಟ್ರಾಂಗ್ ಆದುಪ್ಪಲೆ ಟೇಕ್ ಕೇರ್ ಮಾತೆಲ್ಲ ಲಾಟ್ಸ್ ಆಫ್ ಲವ್ ಸಿ ಯು ಸೂನ್ ಬಾಯ್. Bye.